ಹಾಯ್ ಗುಡ್ ಮಾರ್ನಿಂಗ್ ಮಾತಿರಗ್ಲ ಪೂರ 2:30 ಗಂಟೆ ಲೇಟ್ ಆಂದಿನಿ ಮೀದು ಫ್ರೆಶ್ ಆದ ಬೇರೆ ಕೈ ಮುಗಿದು ಇತ್ತೆ ಚಾಕ್ ತಿಂಡಿ ಮಾಡ್ಬರಬೇಕಿದೆ ಮಸ್ತ್ ಲೇಟ್ ಆನೆ ಚಾಪಾತ್ ನೈನಿ ಒಂಬಪ್ಪನ ಅಂದರೆ ಚಪಾತಿ ಈಗ ರೆಡಿ ಮಾಡ್ಕೊಂಡ್ರೆ ಕಲತ್ತದೀತೆ ಬಟಾಟೆದ ಬಾಜಿ ಮಾಡ್ಬರಿಗೆ ರೆಡಿ ಮಾಡ್ಕೊಂಡು ಅದು ಬಟಾಟೆ ಉಂಟು ಐತೆ ಅದು ಚೂಲಿಗೆ ಎತ್ತದು ರೆಡಿ ಮಾಡ್ತೀನಿ ಚಪಾತಿಗೆ ರೆಡಿ ಮಾಡ್ತಿದ್ದೆ ಒಂಚೂರು ಟೈಮ್ ಇತ್ತು ಜಾಸ್ತಿ ಗೊತ್ತು ಬಿಟ್ರೆ 10 ನಿಮಿಷನಲ್ಲಿ ಬಿಟ್ಟೆ ಅಂದು ಬಟಾಟೆಗೆ 5 ಬಟಾಟೆ ಚೂಲಿಗೆ ತಂದು ಮಸ್ತ್ ಲೇಟ್ ಆಗಿದೆ ಚಪಾತಿ ಮಾಡ್ಕೊಂಡು ಬೇಗ ಬೇಗ ಮಾಡ್ತೀವಿ ಬಾಜಿ ಲೇಟ್ ಆಗ ಬಟಾಟೆ 3 ದಾಂಡು ತುಲೆ ಕಿನ್ನೆ ಪೀಸ್ ಮಾಡಿದೆ ಪಂಡ ಲೇಟ್ ಆಂಡ ಐಕೋಸ್ಕರ ಕಿನ್ನೆ ಪೀಸ್ ಮಾಡ್ತಾನೆ ಬೇಗ ಬೀಪ್ ಉಂಟಂದು ಐಕ್ ಕಿನ್ನೆ ಪೀಸ್ ಮಾಡ್ತಾನೆ 3 ದಾಂಡ ನಾನು ಬಿ ಎರ್ದಿದ್ದೀನಿ ಬಿ ಎರ್ದಿದ್ದು ನಾನು ಚಪಾತಿಗೆ ಲಾಟರೆ ಸ್ಟಾರ್ಟ್ ಮಾಡ್ತೀನಿ ಚಪಾತಿನ ಶೇಪ್ ಬರಂದು ಗೋಲಲ್ಲ ಚಪಾತಿ ಲಾಟರೆ ಸ್ಟಾರ್ಟ್ ಮಾಡ್ತೀನಿ ಯಾನು ಟೈಲ್ಸ್ ಮಿತ್ತಿದ್ದೆ ಲಾಟು ಹೆಂಗೆ ಅವು ಮನೆ ಇಟ್ಟು ಮಾಡ್ತಾರೆ ಕರೆಕ್ಟ್ ಆಗ್ತದೆ ಒಂದು ಟೈಲ್ಸ್ ಮಿತ್ತದ್ದು ಮಾಡ್ತಾನೆ ಅವು ಕಂಫರ್ಟಬಲ್ ಅಲ್ಲ ಆಯ್ಕೆ ಹಾಕ್ತೀನಿ ಮನೆ ಇಟ್ಟು ಮಾಡ್ತಾನೆ ಮನೇನೆ ಕರ ಹೋಗ್ತೀನಿ ಯಾ ಮಾಡ್ತಿದ್ದ ಐಂಚ ಅದು ಏನಾದ್ರು ಮಿತ್ತದ ಟೈಲ್ಸ್ ಇಟ್ಟೇ ಮಾಡ್ತೀನಿ ನಾನು ಒಂಚೂರು ಅಂಡಲ್ಲ ಸ್ಮೂತ್ ಆಗ್ತದೆ ಒಂಚೂರು ಅಂಡಲ್ಲಿ ಬಿಡೋ ಡಿಜ್ಜಿಂದ ದರಗ್ಗ ಹಾಕೊಂಡು ಚಪಾತಿ ಲಾಟಿಂದ ಲೇಯರ್ ಅಮ್ಮ ಎನ್ನ ಚಪಾತಿ ಅಂತಂದಿರ ಆರು ಫುಲ್ ಅರ್ನ ಚಪಾತಿ ಲೇಯರ್ ಇಂಚ ಓಪನ್ ಮಾಡ್ಕೊಂಡು ಲೇಯರ್ ಬರ್ತೀನಿ ಒಂದು ಲಾಯ್ಕ ಮಾಡ್ತೀರ ಫುಲ್ ಫೋಲ್ಡ್ ಮಾಡ್ತಿದ್ರು ಕೂಡ ಮಾಡ್ತೀರ ಅದು ಬರ್ಪುಣ ಎಂಕ್ಲ ಆಂಡ ಇನಿ ಮಲ್ಪರ ಇನಿ ಮಸ್ತ್ ಲೇಟ್ ಆಗಿ ಅಂಚ ಅದು ರಪ್ಪ ಮಲ್ಪು ಇಂಕೊಂದು ನೆತ್ತ ಮಿತ್ ಮಲ್ತೀನಿ ನೆಲ ಹಾಕಿ ಟೈಲ್ಸ್ ಮಿತ್ ಮಲ್ತೀನಿ ಬೊಕ್ಕ ಮನೆ ಇಟ್ಟು ಹಾಪಿನ ಹೆಚ್ಚು ಅಂಚ ಅದಕ್ಕೆ ಚಪಾತಿ ಮಾತ್ರ ರೆಡಿ ಮಾಡ್ತೀನಿ ఇది ಅದು ಶೇಪ್ ಅಪ್ಪು ಜನ ಒಂದ ಫಾಸ್ಟ್ ಅರ್ಜೆಂಟ್ ಅದು ಮಲ್ತೊಂದಿಲ್ಲ ಏನಮ್ಮ ಎಂಚ ಮಲ್ತೊಂತೀರ ಪಂಡ ತೋಜಾವೆ ಒಂಜಿ ಮಲ್ತದು ನೆಕ್ಸ್ಟ್ ಟೈಮ್ ನಾನು ಒಂದು ಇಂಚಿನ ಚಪಾತಿ ಮಲ್ತು ತೋಜಾವೆ 6 ಇಂಚ ಮಲ್ಪುನು ಫಸ್ಟ್ದು ಇಂಚ ಫುಲ್ ಎಣ್ಣೆ ಹೊಡ್ಬೇಕು ಫಸ್ಟ್ ಎಣ್ಣೆ ಪಾಡ್ದು ಲೆತ್ತ ಮೆತ್ತಿ ಇಂಚ ಬಿರ್ಕ್ವೀರ್ ಇಂಚ ಬಿರ್ಕದು ಇಂಚ ಫೋಲ್ಡ್ ಮಲ್ಪೀರ್ ಇಂಚ ಫೋಲ್ಡ್ ಮತ್ತು ಫುಲ್ ಒತ್ತುವೀರ್ ಬೊಕ್ಕ ಒಂದು ತ್ರಿಕೋಣ ಉಂಡು ಟ್ರಯಾಂಗಲ್ ಉಂಡು ಎಂಕವು ರೌಂಡ್ ಬರ್ಪಿನಿಜ್ಜಿ ಐಕೆ ಇಂಚ ಮಲ್ಪುಂಡು ರೌಂಡ್ ಬರ್ರೇಗ ಯಾ ಮಲ್ತನ ಇಂಚನೆ ಅವಿ ಚಪಾತಿ ಅಂಡ ಟ್ರಯಾಂಗಲ್ ಮಲ್ತಂದ ಇತ್ತೆ ಒಂದು ಚೂರು ಅಂಡಲ್ಲ ಅವು ಕಾರ್ ಬರೋಂದಿತ್ತು ಅವು ನಮ್ಮ ರೌಂಡ್ ಮಲ್ಪುನತ್ತದ ಟ್ರಯಾಂಗಲ್ ಮಲ್ಪುನತ್ತ ಅಂಚದವು ಅಂಚನೆ ಬರ್ಪುಂಡು
ಇಲ್ಲೇ ಒಂದು ಇಂಚಾಲ ಒಂದು ಇತ್ತೆ ಮಲ್ತುಂಡ ಒಂದು ತಿತ್ತುಲೆ ಮುಲ್ ಲೇಯರ್ ಲೇಯರ್ ಉಂಡು ಅವು ಫುಲ್ ಕಾಯಿನ ಫುಲ್ಲು ಲೇಯರ್ ಚಪಾತಿ ಇದೆಲ್ಲ ಕಾಪು ಯಾನಿತ್ತೆ ಒಂದು ಚಪಾತಿನ ಫುಲ್ಲು ನಾಟ್ವೆ ಅನ್ನ ಬೊಕ್ಕ ಏನು ಪಾತೆರೆ ತಿಕ್ವೆ ಒಂದು ಮಸ್ತ್ ಬರ್ತು ಬಿಡ್ತುಂಡ ಲಾಯ್ಕಾತು ಚಪಾತಿ ಪಂಡ ಎಂಕ್ ಟೈಮ್ ಇತ್ತುಜಿ ಏನೇಕಡೆ ಪಂದಿತ್ತೆ ಒಂದು ಲೇಟ್ ಆದಿತ್ತು ನೀನು ಬಂದು ಅಂಚ ಅದು ಒಂತೆ ಒಂಜಿ 5-10 ನಿಮಿಷ ಏನು ಲಾಟ್ ಒಂದು ಕಲತದು ಬಿಡ್ತೇನೆ ಚಪಾತಿ ಇಟ್ಟು ಒಂದು 10 ನಿಮಿಷ ಆತೆ ಆತೀನಿ 10 ನಿಮಿಷ ದೀದ್ಲ ಒಂದು ಲಾಯ್ಕ್ ಆದಿತ್ತು ಇಟ್ಟು ಫುಲ್ ಸ್ಮೂತ್ ಆದು ಲಾಯ್ಕ್ ಆದಿತ್ತು ಮಸ್ತ್ ಬರ್ತು ದೀತಿನ ಕುಡಲ ಲಾಯ್ಕ್ ಆತು ಎಂಕ ಟೈಮ್ ಇಜ್ಜಿ ನೆಕ್ಸ್ಟ್ ಟೈಮು ಈ ಇಟ್ಟಿಗೆ ಯಾನ್ ತೋಜಾವೆ ಯಾನು ಏನ ಪೂರ ಪಾಡ್ದೆ ಅಂದು ಬೊಡಂಡ ನಿಕಲ್ ಕಾಯನಾಗ ತುಲೆ ಮಸ್ತ್ ಸಾಫ್ಟ್ ಅದು ಪೂರಿದ ಲೆಕ್ಕ ಉಬ್ಬುದು ಬರ್ಪುನು ಒಂದು ಚಪಾತಿ ನಿಕ್ಲೆಕ್ಕ ತೋಜವ್ಯಾನ್ ಮಲ್ಪುನಾಗ ಇತ್ತೇನು ಚಪಾತಿ ಲಾಟ ಒಂದುಲೆ ತುಲೆಯಾನು ಚಪಾತಿ ಬರ ಲಾಟ್ದದು ಇತ್ತೆ ಕಾಯವರೆ ಸ್ಟಾರ್ಟ್ ಮಾಡ್ದೇನು ತುಲೆ ಚಪಾತಿ ಎಂಚ ಬೈದು ತುಲೆ ನಿಕ್ಕುಲೆ ಪೂರಿದ ಲೆಕ್ಕ ಫುಲ್ಲು ಉಬ್ಬುದು ಬರ್ಪುಡು ನಮ್ಮ ಇತ್ತೆ ಓಪನ್ ಮಲ್ಪುನಾಗ ರೆಡ್ ಒಂದು ಉಪ್ಪುಂಡು ಇಟ್ಟು ಅಂಚೊಂಜಿ ಇಂಚೊಂಜಿ ಲೇಯರ್ದ ಲೆಕ್ಕ ಉಪ್ಪುಂಡು ಒಂದು ಏನು ಎಕಡೆ ಅಮ್ಮ ಮಲ್ದಿನ ಲೇಯರ್ ಚಪಾತಿ ಮಲ್ದಿ ಅವು ಅತ್ತೊಂದು ಅವು ಏನು ತೋಜವೆ ನಿಕ್ಲೆಗೆ ಅವು ಲಾಸ್ಟ್ ಒಂಜಿ ಮಲ್ದ್ಯಾನು ಒಂದು ಅವು ಬುಡ್ದು ಬೇತೆ ಚಪಾತಿಯಾನು ಮಲ್ಪುನ ತುಲೆ ನಿಂಚ ಮಲ್ಪುನಾಗ ಫಸ್ಟ್ ಗಿಂಚನೆ ಫುಲ್ಲು ಪಾರ್ದು ಕಾಯವನು ಬೊಕ್ಕ ಎಣ್ಣೆದ ಪಸೆ ಚೂರು ತಾಗೊಂಡು ಅವಳ ಸ್ಪೂನಿಗೆ ಏನು ತುಲೆ ಎಣ್ಣೆ ಪಾಡ್ನಿಂಚ ಸ್ಪೂನ್ದ ಲಾಸ್ಟಿಗೆ ಕಾಟನ್ ಕುಂಟುನು ದಿನ ಕಾಟನ್ ಕುಂಟುನು ಒಂಚೂರು ತುಂಡು ಮಲ್ತದು ಅವಿಟ್ಟು ಎಣ್ಣೆನು ಪಾಡ್ನೇನು ಐಟು ಎಣ್ಣೆ ತುಲೆ ಆ ಸ್ಪೂನ್ಡು ಇಜಿಂಡ ಬಾರೆದ ದಂಟು ಹಾಕೊಂಡು ಐಟಾಂಡ ಅವು ಪರಿ ಉಂಡು ಪಂಡ ನಮ್ಮ ಇಂಚ ಒತ್ತುನಾಗ ನೆಟ್ಟು ದಾಲ್ ಹಾಪ್ಚಿ ಕುಂಟು ಕಟ್ಟದು ಎಣ್ಣೆ ಐಕ್ ಪಾಡ್ನಿಟ್ಟು ಚಪಾತಿಗೆ ಪಾಡ್ನಿಟ್ಟು ದಾಲ್ ಹಾಪ್ಜಿಂದು ನಮ್ಮ ಬಾರೆದ ದಂಡು ಮಲ್ಪುನಿಟ್ಟು ಒಂಚ ನಮ್ಮ ಪಾಡಿ ಬೆಟ್ಟಿಗಿನ ಚಪಾತಿ ಪರಿ ಉಂಡು ಅವು ಐಟು ಪಫ್ ಬರ್ಪಿನಲ ಬರ್ಪುಜಿ ಅಂಚ ಅದ್ಯಾನು ಇಂಚನೆ ಮಲ್ಪುನು ಚಪಾತಿ ಲಾಯ್ಕ್ ಹಾಪುಂಡ ಇಜ್ಜ ಬಂದು ಎನ್ನೊಂದಿತ್ತೆ ಪಂಡ ಜಾಸ್ತಿ ಬಿಡ್ತು ಅಂಚದು ಆಂಡಲ ಭಾರಿ ಶೋಕ್ ಬರ್ತುಂಡು ಚಪಾತಿ ನಿಕ್ಕಲೆ ತೂವೊಂದುಲ್ಲ ತುಲೆ ಮಸ್ತ್ ಭಾರಿ ಶೋಕ್ ಇತ್ತು ಒಂದು ಬೈದುಂಡು ಚಪಾತಿ ಮತ್ತೆ ಬಾಜಿ ಹಂಚಿದ ಮೀಟ್ ರೆಡಿ ಆತುಂಡು ಏನೊಂದು ಚಪಾತಿ ಮಲ್ತಂಡು ಬೊಕ ಚಾದಿದ್ದು ಇಂಕ್ಲನ ಚಾಪಾರೆ ಸ್ಟಾರ್ಟ್ ಮಾಡ್ಪುವ ತುಲೆ ಉಂದೆ ಅನ್ನ ಚಪಾತಿ ಅನ್ನ ನಮ್ಮ ಎಂಚ ಮಲ್ಪೊಂಡು ಬಂದು ಎನ್ಕ್ಲೆಗ್ ಫಸ್ಟ್ ಒಂಜಿ ಎಕ್ಸಾಂಪಲ್ ಮಲ್ತೋಜೈತೆ ಅವು ಉಂದೆ ಚಪಾತಿ ತುಲೆ ಅವು ಎಂಚ ಬೈದು ತುಲೆ ಪೂರಿ ಸಮೇತ ಈ ನಮೂನಿ ಉಬ್ಬಂದು ಅಂಚ ಉಬ್ಬುದುಂಡು ತುಲೆ ಮಸ್ತ್ ಭಾರಿ ಶೋಕ್ ಹಾಪುಂಡು ಚಪಾತಿ ಮಲ್ತಿನ ಮಸ್ತ್ ಸಾಫ್ಟ್ ಅದು ಉಳ್ಳಾಡ್ ಲೇಯರ್ ಅದು ಶೋಕ್ ಬರ್ಪುಂಡು ನೆಕ್ಸ್ಟ್ ಟೈಮು ಇಂಚ ಮಲ್ತು ತೋಜವ್ಯಾನ್ ನೆತ್ತ ನಡುಟು ಮಸಾಲೆ ಪಾಡ್ದುಲ ಮಲ್ಪುವೆರ್ ಅವೆನ್ನ ನೆಕ್ಸ್ಟ್ ಟೈಮ್ ನಾನು ತೋಜ ಮಲ್ಪಿನಾಗ ಒಂದಿತ್ತೆ ಎನ್ನ ಚಪಾತಿ ಲಾಸ್ಟ್ ಆನ್ ಮಲ್ತುದು ಒಂದೇ ಲಾಸ್ಟ್ ಒಂದು ಚಪಾತಿ ಸ್ಮೂತ್ ಆತುಂಡು ತುಲೆ ಮೂಲು ಚಪಾತಿ ರೆಡಿ ಆತಂದು ಎಷ್ಟು ಸಾಫ್ಟ್ ಆತಂದುಲೆ ಮಸ್ತ್ ಸಾಫ್ಟ್ ಆತಂದು ಒಂದು ನೆಕ್ಸ್ಟ್ ಟೈಮ್ ಏನು ತೋಜಾವೆ ಏನು ಒಂದು ಏನ ಪಾಡ್ದು ಕಲ್ಲದೆ ಮಿಕ್ಸ್ ಮಲ್ದೆ ಬಂದು ಮೂಲು ಬಟಾಟದ ಬಾಜಿ ರೆಡಿ ಆತನು ಮೂಲು ಚಹಾ ರೆಡಿ ಆವೊಂದುಂಡು ಪೂರ ಆಂಡ್ರೆ ಚಾತ ತಿಂಡಿ 1 ಗಂಟೆ 9 ಗಂಟೆ ಕರಿಂಡು ಸಾಕಾದು ಉಂಡು ಫುಲ್ಲು ನನ್ನ ಇಂಕಲ್ ಚಹಾ ಪರ್ಪ ನೆಕ್ಸ್ಟ್ ಟೈಮ್ ತಿಕ್ವೆ ಬಾಯ್.